ಹಲೋ ಮಾತೆರಿಗೆಲ್ಲ ನಮಸ್ಕಾರ. ನಮ್ಮನಿ ಕಾಂಡ ತುಲಿ ಭಯಂಕರ ಬರ್ಸ ಬರೋಂದುಂಡು ಇತ್ತಂಚೂರು ಕಡಿಮೆ ಆತಂದು ನಾ ಬೋರ್ದ ಸ್ವಿಚ್ದ ಅಡೆ ಪೋಂದಿಲ್ಲ ನೀರು ಪರ್ಪು ನೀರಿಗೆ ಇಂಕ್ಲು ಇತ್ತೆ ಬೋರ್ಡೆ ನೀರು ಅತ್ತೆ ಅಂಚ ಕಾಂಡೆಯವರ ಸ್ವಿಚ್ ಪಾಡ್ದು ಅಂಚೆ ಪೋಂದಿಲ್ಲ ಅಂದರೆ ಚಿನ್ನ ಮುಲ್ ಕಾತುಗುಲ್ದಲ್ಲ ಸ್ವಿಚ್ ಪಾಡ್ದು ಬೈದೆ ಆಂಡ ಇನಿ ನಿಗಳಿಗೆ ಇಂಕ್ಲ ಪಂಡ ಒಂಜಿ 10-15-20 ದಿನಕ್ಕೂ ತುಂಬು ಮಲ್ತಿನ ಕೆಲವು ಪುರ ನೆನ್ಪೋಜ ಒಂದಿಲ್ಲ ದಾಯಿ ಪಂಡ ಅವನೇ ಒಂದಿತ್ತ ಬರ್ಸ ಹಿಡ್ದಾರ ದಾದ ಮಲ್ಪೆರ್ಲ ಗೊತ್ತಿಜ್ಜಿತಲೆ ಇಲ್ಲಡ ದಾದ ಪುರ ಮಲ್ದ ಒಂಜಿ 10-20 ದಿನದ ದುಂಬದ ಅಪ್ಡೇಟ್ಸ್ ಏನಿಗ್ಲಿ ತೆರಿಪೊಂದಿಲ್ಲ. ಈ ಬರ್ಸ ಬರ್ಪನೆ ದುಂಬು ಭಯಂಕರ ದುಂಬತ್ತೆ ಅಂಚ ಚಿಕ್ಕದ ಐಸ್ ಕ್ರೀಮ್ ಬತ್ತ ಇದ್ದ ಅವನಿತ್ತ ತಿಂದೊಂದಿಲ್ಲ. ಚಿಕ್ಕದ ಐಸ್ ಕ್ರೀಮ್ ಭಾರಿ ಶೋಕ ಬಂದು ನಮ್ಮನ್ನ ಇಲ್ಲಡ ಚಿಕ್ಕ ಫ್ಲೇವರ್ ಮಾತೆರೆಲ್ಲ ಇಷ್ಟ ಅಂಚ ಅವೇನೇ ಕನ್ನದಿನ ಪಾಲಕ್ ಸೊಪ್ಪದ ಪಲ್ಯ ಮಲ್ತೊಂದುಲ್ಲ ಅಂಚ ತಾರೆ ಬೇರೆ ದಾಂಡು ಒಂದು ಏಕ್ಲು ಮಲ್ಪುನ ಇಂಚ ಅಂತೋ ಜಪ್ಪ ತಾಯಿ ಪಂಡ ಮಾತೆರೆಲ್ಲ ಗೊತ್ತು ಬಂದತ್ತೆ ಸೊಪ್ಪು ಇಂಚ ಮಲ್ಪುನು ಅಂಚೆನೆ ಖಾಲಿ ಒಗ್ಗರಣೆ ದೀಪನು ಬೊಕ್ಕ ನೆನ್ನು ಪಾಡುನು ಆಯ್ತು ಪಾಲಕ್ ಸೊಪ್ಪನ್ನು ಪಾಡ್ದು ಅವು ಒಂಚೂರು ಯಾಕಂದ್ರೆ ನೀರು ಪಾಡೋದು ಇಜ್ಜಿದೆ ಪಂಡ ಅವು ನೀರು ಉಂಡತ್ತೆ ಇಟ್ಟು ಅಂಚ ಬೊಕ್ಕ ಅಂತ ಬರ್ತಾನಾಗ ಪಂಡ ಬೇಗ ಬೇಯುಂಡ್ಲ ತಾರೆ ಪಾಡ್ದು ಉಂಡಾಂಡು ಆತೆ ಪಾಲಕ್ ಸೊಪ್ಪು ಹಾಪುಂಡು ತಲೆ ಅಕ್ಕ ಮುಲು ಪಲ್ಯ ರೆಡಿ ಆಂಡಿಗೆ ಪನೊಂದುಲ್ಲ ಒಂದು ತೂರೆ ಭರಣಿ ನನ್ಪೇರು ನೆಕ್ ಪಂಡ ಉಪ್ಪಡು ಪುರ ಪಾಡೋನು ಇತ್ತೆದಕ್ಲು ತೂತೆರ ಇಜ್ಜ ಗೊತ್ತಿಜ್ಜಿ ನೆಟ್ಟು ದುಂಬುದಕ್ಲು ಪುರ ಉಪ್ಪಣ್ಣು ಇವತ್ತು ವರ್ಷ ಮಟ್ಲ ಸ್ಟೋರ್ ಮಲ್ತೊಂದು ಇರ್ತೇರಿ ಎಂಕುಲಿನಿದೆ ಇದರಿಂದ ಆಯ್ ಪಂಡ ಉಪ್ಪಡು ಬಚ್ಚಿಲು ಪಾಡೋದೊಂದಲ್ಲ ಉಪ್ಪ ತುಂಬ ಈ ಮರಿಯಾಲಾಗ ಪುರ ಅಂಚನೆ ಉಪ್ಪಡು ಬಚ್ಚಿಲು ಪೆಳಕೆದ ಅಪ್ಪಳ ಪುರ ಇತ್ತಿರೋದು ಇತ್ತೆ ಪುರ ನಂಗೆ ಅಂಗಡಿ ಡೇ ತಿಕೊಂಡು ಹೋಗ್ತೆ ಅಂಚ ಅವಿನಿಯರ್ಲ ಮಲ್ಪೆರ್ಲ ಪೂಗ್ತೇರು ಎಲ್ಲ ಉಪದ್ರಲ್ಲ ಹಾಕೊಂಡು ಜನಲ ಬುಣ್ಣ ಮನೆ ಮಲ್ಪುನ್ನ ಉಪದ್ರ ನೀವು ಐಕ್ ಬಡೋದು ಇತ್ತೆ ನೋಡ್ಬೋದು ನಾನು ನಮ್ಮ ಮಲ್ಪ ಪೆಳಕಾಯಿ ಎತ್ತಲ್ಲ ಉಂಡ ಐಕ್ ಬಡೋದು ಅವು ಲಾಂಬವು ನನ್ನಿ ಸುಳೀರು ಪೆರ್ಗೆತ ಸುಳೀರು ಸುಳೀರು ಮುಳಿಯ ಲಂಬುಂದು ಪಣ್ಪುಣದಕ್ಕೆ ಎಲ್ಲ ಸುಳೀರು ಕೈಪು ಗೆಡ್ಡ ಅನ್ನದ ಕೈಪು ಭಾರಿ ಬಿಸಿ ಅವು ಪುಂಚೋಡ್ಲ ಹಾಕೊಂಡದ ಒರ್ಮೆಲ್ಲ ಹಾಕೊಂಡು ಗುಡ್ಡೇಟೇನೆ ಜಾಸ್ತಿ ಇಲ್ಲ ಲಾಂಬು ಬಂಡ ಮಾತ್ರೆಲ್ಲ ಇಷ್ಟ ಆಗ್ತಿ ಅಂಚ ಅಪ್ಪಿ ಬಂಡಲ್ಲ ಅವಳು ಸುಳ್ಳೀರಿ ಎತ್ತಲ್ಲ ಹಾಕದಂಡು ಹೌಲ್ಲ ತೂಲೆ ಏನಂತ 10 ತೋಜಪ್ಪ ಎಲ್ಲ ಅಪ್ಪಿ ಪಂಡಲ್ ಬಂದು ಎಂಗ್ಲು ಮಲ್ಲ ಪಾತ್ರ ಬತ್ತ ಓದ್ತೀನಿ ತೂ ಅನಗೆ ಹೊಲ್ದ ಅದು ಇನ್ನು ನಾಲಿತ್ತನತ್ತೆ ತುಲಿ ಮಿಕ್ಲಿಗೆ ತೋಜಿಂದತ್ತೆ ಒಂದು ಪುರ ಈ ತೆಡ್ಲಿಗೆ ಬರ್ಸವು ದನ್ನ ತೆಡ್ಲು ಬರ್ಕೊಂಡತ್ತೆ ಆ ಟೈಮಿಗೆ ಹಾಕ್ಕೊಂಡು ಭಾರಿ ರುಚಿ ಅದು ಪುಳಿ ನಮ್ಮ ಕೆಲವರು ಪುರ ವಿಷತ್ತೆಲ್ಲ ಪುರ ಪತಬೋದು ಕೆಲವು ಸೈದೆ ಇರಲ್ಲ ನಮ್ಮ ಜಾಗೃತಿ ಇಡವನ್ ತೂ ನೋಡತ್ತೆ ಪುಂಚದಲ್ಪಲ್ಲ ಪುರ ಒಂದು ಹೊರ್ನ ಇವನು ಪುರ ದಿಪ್ಪೆರೆ ಬಲ್ಲಿ ಆಮೇಲೆ ಇಂಚಿನ ಕೆಲವು ಕಡೆ ಇಟ್ಟು ಪುರ ಒಂದು ಹೊರ್ನತ್ತೆ ಅವೇನು ತೊಗೊಂಡೋಗ್ತದೆ ಬೊಕ್ಕ ಕರ್ಬಗಂತ ಅಣ್ಣ ಜಾಗೃತಿ ಅವಡು ಸ್ವಲ್ಪ ತುಲಿ ಅಪ್ಪಿ ಉಪ್ಪಡು ಬಚ್ಚಿಲ್ ಪ್ರಿಪರೇಷನ್ ಮಲ್ತೊಂದುಲ್ಲ ಕಾಂಟೆ ಪುರ ದೆಕ್ಕೊಂದುಲ್ಲ ಇನ್ನೊಂದು ಕುಡರಿ ನನ್ನ ಪೇರು ನೆಕ್ಕು ಒಂದಿಟ್ಟು ಒಂದು ಪೆಲಕಾಯಿನ ಬಿಚ್ಚಾರ ಸುಲಭ ಹಾಕೊಂಡು ಮಟದನ್ನಿಡ್ಲ ಹಾಕೊಂಡು ಅನ್ನೊಂದಂತೆ ಈಸಿ ಹಾಕೊಂಡು ಮಲ್ಲ ನಿನ್ನ ಪುರ ಬಿಚ್ಚಾವಡು ನಂದ ಆತ ಪರ್ತೆ ಇಜ್ಜಿ ಅನ್ನೊಂದು ದುಂಪುರ ಅಂದು ಎತ್ತೆ ಉಪ್ಪಡ ಹಚ್ಚಿಲು ಪೆಲಕಾಯಿ ದಪ್ಪಳ ಪುರ ಎಂಕ್ಲು ಇಲ್ಲಿ ಪನ ಎಂಕ್ಲು ತಿನ್ನೋದೇನು ದಾಯಿ ಪಂಡ ಪಬ್ಬದಲ್ಲ ಅಂಗಡಿ ಹಿಡ್ದಲ್ಲ ಮಲ್ಲ ಪತ್ತೊಂದುಲ ಅರ್ಪಿದ್ರು ಮರಿಯಾಲ ಪಂಡ ನೇನೆ ತಿನ್ನೋಡತ್ತೆ ಇತ್ತದ ಜೋಕ್ಲಿಗೆ ಆಪುಜತ್ತೆ ಅಂಚ ಮಲ್ಪೆರ್ಲ ಆತ ಇಂಟ್ರೆಸ್ಟ್ ವರ್ಪಿಜಿ ಒಂದು ಇಟ್ಟೆ ಮಲ್ಪುನು ತುಲಿ నేను పచ్చిలు పాడు నించబండ నేను ఫస్ట్కి ఇంచని మామూలు 3 ಲೆಕ್ಕನೆ 3 ದಾದು ಆಯ್ತ ಪಚ್ಚಿಲ್ನ ಮಾತ್ರ ತೆಪ್ಪೋದು ಐದು ಬೊಕ್ಕ ಆಯ್ತ ಐಟ್ ಕಣ್ಣೆ ಪಚ್ಚಿಲ್ ಅನ್ಪೇರು ಬೊಕ್ಕ ಆಯ್ತ ಪೆಲತ್ತಾರಿ ಅನ್ಪೇರು ಬೋಳೆ ಅವಿನ ಪೂರ ತೆತ್ತು ನಮ್ಮ ಕೈക്ക് ಒಂಚೂರು ಎಣ್ಣೆ ಪೂಜೆ ನೋಡಿ ಜಿನ ಕೈಟ್ ಮರ ಪ್ರಾಪಣತ್ತೆ ಹಾಕಿ ಬಿಡೋದು ಅವಿನ ಪೂರ ತೆತ್ತದ ಅದು ಎಂಕ್ ಅವನು ಪೂರ ವೀಡಿಯೋ ಮಲ್ದಿಚಾನು ಅಂಚಾನು ಬಾಯಿಡೆ ಬನ್ಪ ಹೆಂಚಾನು ಪಂಡ ನೀನು ಪೂರ ತೆತ್ತದು ಮತ್ತೆ ಎಲ್ಲೆ ಮಲ್ತದ 3 ಎಲ್ಲೆ ಮಲ್ತಜಿಲ್ಲ ಹಾಕೊಂಡು ಅಂಚನೆ ಪಂಡಲ ಹಾಕೊಂಡು ಉಪ್ಪಿ ನೀರಿಡು ಶೋಕು ತೆಕ್ಕೊಡು ಐದು ಬೊಕ್ಕ ಪದರ ಅದು ಭರಣಿಗೆ ಪಾಡುನು ಹೊರ ಒಂಜಿ ಸೈಟ್ ಪಂಡ ಬೊಕ್ಕ ಅಂತ ಉಪ್ಪು ಪಾಡೋಡು ಕಲ್ಲು ಉಪ್ಪು ಪಂಡ ಭಾರಿ ಅಡ್ಡೆ ಕಲ್ಲು ಉಪ್ಪೇ ಪಾಡುನು ಜಾಸ್ತಿ ಪುರ ನಮ್ಮ ಯೂಸ್ ಮಲ್ಪನು ನೆನ್ನತ್ತೆ ಟೇಬಲ್ ಸಾಲ್ಟ್ ಅವು ಅತ್ತೆ ಕಲ್ಲು ಉಪ್ಪು ಎಡ್ಡೆ ತಿಳಿ ಅವೇನು ತೆಪ್ಪೋಡು ಆಯ್ತ ಚೋಲಿ ಆಯ್ತ ಮಿತ್ತದ ಇನ್ನು ಪುರ ತೆತ್ತದು ಕೂಡ ಪರತ್ತಾರಿಲ್ಲ ಪುರ ತೆತ್ತದು ಅವನು ಕ್ಲೀನ್ ಮಲ್ತದು ಓಡು ನಾವು ಇಂಚ ಮಲ್ಕೊಂಡು ತೋಜಾಗ ಹಣ ಇಂಕ್ಲು ಮೂಜಿ ಭರಣಿ ತೆತ್ತಂದತ್ತೆ ಮೂಜಿ ಭರಣಿ ವೇಸ್ಟ್ ದಾಯಿ ಪಂಡ ಅವಳು ಇತ್ತಿನ ಒಂಜಿ ಮಾತ್ರ ಒಂದು ತುಲಿ ಲತ್ತು ಕಡ್ಡು ಲತ್ತೆ ಇತ್ತು ಒಂಜಿ ಅರ್ಧ ಭರಣಿ ಹತ್ತನ ಹತ್ತಿ ಅಂಚ ವೇಸ್ಟ್ ಅನ್ನೋದು ಲತ್ತ ಎರವಲ್ಲಿ ಅಂತ ಬುಳೆದ ಅಂಡ ಎಡ್ಡೆ ಮಸ್ತ್ ಬುಳೆದ ಎರವಲ್ಲಿ ಪರಂದಂಡ ಅವು ಎಡ್ಡೆ ಬುಜಿ ಬುಳೆದು ಅವು ಗೊತ್ತಾಗೋಣ ಒಂದು ತೋನಾಗ ಒಂದು ಮಾತ್ರ ಲತ್ತ ಅಂಚ ಅವು ವೇಸ್ಟ್ ಅಂದದ್ದು ಒಂಜಿ ಅರ್ಧ ಭರಣಿ ಹತ್ತನ ಹತ್ತಿ ಸೊ ಒಂಜಿ 4-5 ಸರ್ತಿ ತಿಕ್ಕು ಹತ್ತಿ
ಬೇಕು ಅವಿನ ಎಂಕ್ಲು ಬೊಕ್ಕ ತಕ್ಕಿಯದು ಪೇಸ್ಟ್ ಅಂತ ಇದು ಲತ್ತು ಅವನು ತೂ ನನಗೆ ಗೊತ್ತಮ್ಮ ಗುಜ್ಜೆದ ಲೆಕ್ಕ ಉಂಟು ಗುಜ್ಜೆಲ್ಲ ಹತ್ತು ಕೈಲ ಹತ್ತು ನಾನು ಆ ಜಾರ್ಲ ಕಷ್ಟನೇ ತುಳಿ ರೆಡ್ ಪೇಸ್ಟ್ ಅಂದು ಐನ್ ಪಾಡು ತೂಯರತ್ತೆ ರೆಡ್ ಬೆಲಕಾಯಿ ಲತ್ತು ಅಂಚ ಅವೆಂತ ಪೆರ್ನೈಜಿ ಒಂಜೇನು ಮಾತ್ರ ತುಳಿ ತೆತ್ತದು ಪೂರ ಪಚ್ಚಿಲ್ ತೆತ್ತದು ಇತ್ತು ನಾನು ಪಂಡ್ಲೆ ಕನಿ ತುಳಿ ಮುಲ್ಲ ಹಂಚಿದ ಮಲ್ತೀವಿ ಜಂದುದು ಕ್ಲೀನ್ ಮಲ್ತೀವಿ ನಾವು ಈ ಕ್ಲೀನ್ ಮಲ್ತೀನಿ ಉಪ್ಪಿನ ನೀರು ಅಂತ ತೆಕ್ಕೊನೋಡು ಐದು ಬೊಕ್ಕ ಪದರ ಅದು ಒಂತೆ ಉಪ್ಪು ಒಂತೆ ಪಚ್ಚಿಲು ಒಂತೆ ಉಪ್ಪು ಪಚ್ಚಿಲು ಪಾಡೋಡು ಅವಿನಕ್ಕೆ ಮುಲ್ ತೆಪ್ಪರ ಮರ ತಗೊಂಡು ಅಂಚೆ ಬಾಯಿಡೆ ಬಣ್ಣಲ್ಲ ಇನ್ನು ಒಂತೆ ತೆಗೆದು ಹಾಕ್ತಿ ನೆಕ್ಸ್ಟ್ ತುಳಿ ಇಲ್ಲೋಡು ಆ ಬರ್ಸ ಬಣ್ಣ ಇತ್ತೆಲ್ಲ ಬರ್ಸ ಬರೋಂದುಂಡು ಭಯಂಕರ ಶಬ್ದ ಇದಾದಲಕ್ಕೆ ಏನು ನಿಗ್ಲೈತೆ ವಾಟರ್ ಫಾಲ್ಸ್ ಎಂಕ್ಲ ತೋಜವ ಎಂಕ್ಲ ಇಲ್ಲ ಕೈತಳ್ಳಿ ಎಂಚಿನ ವಾಟರ್ ಫಾಲ್ಸ್ ಒಂಜಿಂಡು ಅವು ಎಂಚ ಆತನ ತೋಜವ ಬಲೆ ನಮ್ಮ ಬರ್ಸೋನಂತೆ ತೂಕ ವಾಟರ್ ಫಾಲ್ಸ್ ಇರುತ್ತೆ ಇಂಚತ್ತನ ಕಮೆಂಟ್ ಎಡ್ತು ಮನೇಲಿ ಅಂಚೆ ನಿಗ್ಲು ಹೊಸ ಬರೋದಿತ್ತಿನ ದಯಮಲ್ತಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೊಂಡು ನಿಗ್ಲ ಅಭಿಪ್ರಾಯಗಳನ್ನು ದಯಮಲ್ತಿ ಕಮೆಂಟ್ ಬಾಕ್ಸಲ್ಲಿ ಪಲ್ಲೆ ವೀಡಿಯೋ ತೊಯ್ನೇಕ್ಕೆ ವಂದನೆಗಳು.